ಹಾಯ್ ಮಾತೆರೆಗ್ಲ ಎಂಚೋಲ್ಲರು. ಸೊ ಇನಿ ನಮ್ಮ ಬೆಂಡೆ ತೊಟ್ಟುದ ದೋಸೆ ಮಲ್ತೊಂದುಲ್ಲ ಮಾತೆರ್ಲ ಬೆಂಡೆಕಾಯ್ದ ಪಲ್ಯನ್ ಮಲ್ತಿಪ್ಪುವೆರು ಆಂಡ ತೊಟ್ಟುನ್ ಮಾತಕೊಂದು ದಕ್ಕುವೆರು. ಸೊ ಇನಿ ನಮ್ಮ ಆಯ್ತು ತೊಟ್ಟುದ ದೋಸೆ ಎಂಚ ಮಲ್ಪುನಂದು ತೂಕ ಅಂಚೆನ್ ನಮ್ಮ ಬೆಂಡೆಕಾಯಿ ತಿನ್ಪುನ ಹಿಡ್ದಾತ್ರ ನಮಕ್ ದಾದ ಮಾತ ಪ್ರಯೋಜನ ಉಂಡು ಪಂಡದು ಯಾನ್ನಿಕ್ಲೆಗ್ ಈ ವಿಡಿಯೋದ ಎಂಡ್ಗ್ ಪನ್ಪೆ. ಸೊ ಇತ್ತೆ ನಮ್ಮ ಬೆಂಡೆಕಾಯಿ ತೊಟ್ಟುದ ದೋಸೆ ಮನ್ಪುಗ. ಫಸ್ಟ್ಗೆ ನಮ್ಮ ಬೆಂಡೆನ ಲಾಯ್ಕ್ ಮಲ್ತದು ವಾಶ್ ಮಲ್ತು ನೋಡುವ ಐತೆ ತೊಟ್ಟು ಕಟ್ ಮನ್ಪರೆ ಉಂಡು. ಊರ್ದ ಬೆಂಡೆಲ್ಲ ಯೂಸ್ ಮನ್ಪೊಲಿ. ಸೊ ಇತ್ತೆ ನಮ್ಮ ತೊಟ್ಟು ಕಟ್ ಮನ್ಪುಗ. ಸೊ ಇಂಚ ಕಟ್ ಮಲ್ತುಂಡು ತೊಟ್ಟು ನಮ್ಮ ಫಸ್ಟ್ಗೆ ದೆಪ್ಪುಗ ಆಯ್ತಾ ಒಕ್ಕ ಪಿರೋನ್ ಸರ್ತಿ ಕಟ್ ಮನ್ಪರೆ ಉಂಡು. ಸೊ ಇತ್ತೆ ಬೆಂಡೆದ ತೊಟ್ಟು ಮಾತ ಕಟ್ ಮಲ್ತದಂಡು ನೆಟ್ಟಿ ಅನ್ನ 30 ಬೆಂಡೆದ ತೊಂದೆ ಅರ್ಧ ಸೇರು ಅರಿಗೆ ತೊಂದಿನಿ. ಅರ್ಧ ಸೇರು ಅರಿಕ್ 30 ಬೆಂಡೆ ಉಂಡು. ಸೊ ಇತ್ತೆ ನಮ್ಮ ಕುಡೊಂಜಿ ಸ್ಮಾಲ್ ಮಲ್ತದು ಕಟ್ ಮನ್ಪುಗ. ಸೊ ಇಂಚ ಕಟ್ ಮನ್ಪೊಲಿ. ಸೊ ಇತ್ತೆ ಕಟ್ ಮಲ್ತದಾಂಡು ಇತ್ತೆ ಐಕ್ ನಮ್ಮ ನೀರು ಮೈತ್ ತಿಕ್ಕ ಆಯ್ತಾ ಲೋಳೆ ಸರಿ ಬುಡೋಡು ನೀರುಡು ಅಲ್ತು ಬೊಕ್ಕ ಅವೇನು ಒಟ್ಟಿಗೆ ಪಾಡ್ದು ಗ್ರೈಂಡ್ ಮನ್ಪರೆ ಉಂಡು ಅರಿ ತೊಟ್ಟುಗು. ಸೊ 6 hour ನೆನೆಯೋಡು ಕಾಂಡೆ ಪಾಡ್ದಿಪ್ಪನಕಲು ಕಾಂಡೆಲ್ಲ ಪಾಡ್ದು ಓಲಿ ಇಂಕುಲು ಮಧ್ಯಾಹ್ನ ಉಂದಿದ್ದು ಮಲ್ತೊಂದುಲ್ಲ ಬೊಕ್ಕ ಅರಿನ್ಲ ನೆನೆಯರ ಪಾಡ್ದು ದಿವೋಲಿ ಬೋಲಂತೆರಿದೆ ತೊಂದಿನಿ. 6 hours later ಬೆಂಡೆ ಆಜಿ ಗಂಟೆ ನೆನೆತುಂಡು ನೀರು ಮಾತ ದಪ್ಪ ಆತುಂಡು ಆಯ್ತಾ ಇತ್ತೆ ನಮ್ಮವೇನು ಗ್ರೈಂಡ್ ಮನ್ಪುಗ. ಅಯ್ಯಾನ ಅರ್ಧ ಸೇರ್ದಾತು ಅರಿದೆ ತೊಂದಿನಿ. ಸೊ ಐಕ್ ಒಂಜಿ ಚಮಚದಾತು ನುಪ್ಪುಲ ಆ್ಯಡ್ ಮಲ್ತೊಂದುಲ್ಲ ಗ್ರೈಂಡ್ ಮನ್ಪರೆ. ಇತ್ತೆ ಗ್ರೈಂಡ್ ಮಲ್ತದಾಂಡು ಈ ಕನ್ಸಿಸ್ಟೆನ್ಸಿಗೆ ಬತ್ತುಂಡ ಯಾವು ಜಾಸ್ತಿ ನೀರು ಮಲ್ಪುಂಡು ಬುಡ್ಚಿ ಈ ತಿತ್ತುಂಡ ಯಾವು. ಸೊ ನಮ್ಮ ಎಲ್ಲಿಗೆ ಬಂದ ಬರ್ರೆ ತೀಕ tomorrow. ಸೊ ಕೋಡೆ ತೀತುಂಡು ಬಂದ ಇನಿ ಬಂದ ಉರ್ಗುದು ಬೈದುಂಡು ಕರೆಕ್ಟ್ ಉರ್ಗುದು ಬೈದುಂಡು. ಸೊ ಇಂಚ ಆತುಂಡು. ಸೊ ಈಗ ಒಂದು ಚಮಚದಾತು ಉಪ್ಪು ಪಾಡೊಂದುಲ್ಲೆ. ಸೊ ಒಂದು ಸರಿ ಮಿಕ್ಸ್ ಮನ್ಪುಗ. ಇತ್ತೆ ಗ್ಯಾಸ್ ಆನ್ ಮಾಡ್ತದ್ದು ಐಕ್ ತವ ದಿವೊಂದುಲ್ಲೆ ನಾನ್ ಸ್ಟಿಕ್ ಎಣ್ಣೆ ಪಾಡೊಂದು ಇಜ್ಜೆಯಾನ ಎಣ್ಣೆ ಪಾಡಂದೇನೆ ದೋಸೆ ಮಲ್ತೊಂದುಲ್ಲೆ. ಸೊ ಎಣ್ಣೆ ಬೋಡಿತ್ತಿನಕುಲು ಎಣ್ಣೆ ಆ್ಯಡ್ ಮಲ್ತೊನೊಲಿ ಇಂಗ್ಲು ಎಣ್ಣೆ ಪಾಡ್ದಿಜ. ಸೊ ಕಾವುಲಿ ಕಾಯಿ ಬೊಕ್ಕ ದೋಸೆ ಮೈಪುಗ. ಸೊ ನಮಕ ಎಂಚ ಬೋಡು ಅಂಚ ಮಲ್ತೊನೊಲಿ ದಪ್ಪ ಬೋಡಂಡ ದಪ್ಪ ಮಲ್ತೊನೊಲಿ ತೆಳು ಬೋಡಂಡ ತೆಳು ಮಲ್ತೊನೊಲಿ. ಸೊ ಈಗ ಮುಚ್ಚಿಗೆ ಇತ್ತೆ. ಸೊ ದೋಸೆ ಕಾಯ್ದುಂಡು ಮುಚ್ಚಳ ದೆತ್ತಿನ ಕೂಡಲೇ ನಮ್ಮ ದೋಸೆಯನ್ನು ದೆಪ್ಪರ ಬಲ್ಲಿ ಒಂದು 2 minutes ಅಂಡ ಬುಡೋಡು ಅಲ್ತು ಬೊಕ್ಕ ದೆಪ್ಪೊಡು ಈಸಿ ಆಪುಂಡು ದೆಪ್ಪರೆ. ಸೊ ಬೆಂಡೆದ ದೋಸೆ ಮಸ್ತ್ ಟೇಸ್ಟ್ ಆಪುಂಡು ನಿಕ್ಲ ಇಲ್ಲಡು ಟ್ರೈ ಮನ್ಪ್ಲೆ ಎಂಚ ಆಪುಂಡು ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮನ್ಪ್ಲೆ. ಬೆಂಡೆದ ಪಲ್ಯ ತಿಂದಿಪ್ಪರು ಅಂಚೆನೆ ಬೆಂಡೆದ ತೊಟ್ಟುದ ದೋಸೆನ್ಲ ಟ್ರೈ ಮನ್ಪುಲೆ. ಬ್ಯಾಕ್ ಸೈಡಲ್ಲಿ ಇಂಚ ಬರ್ಪುಂಡು ಜಾಸ್ತಿ ರೋಸ್ಟ್ ಬೋಡಂಡ ಜಾಸ್ತಿ ರೋಸ್ಟ್ ಮಲ್ತೊನೊಲಿ ತೆಳುವಾದ ಮಲ್ತೊನೊಲಿ.
ಸೊ ಇತ್ತೆ ದೋಸೆ ನಮ್ಮ ರೆಡಿ ಆತುಂಡು ಟ್ರೈ ಮನ್ಪುಲೆ ಇಲ್ಲಡು. ಸೊ ಬೆಂಡೆ ತೊಟ್ಟುದ ದೋಸೆಯನ್ನು ತೂಯಾರು ನಿಕ್ಕುಲ್ಲ ಇಲ್ಲಡೆ ಟ್ರೈ ಮನ್ಪುಲೆ ಎಂಚ ಆಪುಂಡು ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮನ್ಪುಲೆ. ಬೆಂಡೆ ತೊಟ್ಟುದ ದೋಸೆ ಈ ಶುಗರ್ ಪೇಷಂಟ್ನಕ್ಲೆಗ್ ಮಸ್ತ್ ಎಡ್ಡೆ ಅಂಚೆನೆ ಪಜ್ಜಿ ಬೆಂಡೆನು ಡೈರೆಕ್ಟ್ ತಿಂದೆರುಂದಾಂಡ ಅವಲ ಈ ಶುಗರ್ ಕಂಟ್ರೋಲ್ ಮನ್ಪರ ಎಡ್ಡೆ ಅಂಚೆನೆ ಆ ಬೆಂಡೆನು ಕಟ್ ಮಲ್ತದು ನೀರುಡು ಪಾಡ್ದಿ ಓಡು ದುಮ್ಮನಾನಿ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಅವೇನು ಪರೋಡು ಅವಲ ಈ ಶುಗರ್ ಕಂಟ್ರೋಲ್ ಮನ್ಪರ ಮಸ್ತ್ ಎಡ್ಡೆ. ಈ ಗಂಟು ಬೇನೆ ಎರೆಗ್ ಮಾತ ಇಪ್ಪುಂಡು ಅಕುಲ್ಲ ಈ ಬೆಂಡೆದ ನೀರನ್ನು ಯೂಸ್ ಮನ್ಪುಲಿ. ಬೆಂಡೆಡು ವಿಟಮಿನ್ ಸಿ ಇಪ್ಪುನು ಅಂಚೆನೆ ಇಂದು ರೋಗ ನಿರೋಧಕ ಶಕ್ತಿನ ಹೆಚ್ಚು ಮಲ್ಪರ ಮಸ್ತ್ ಎಡ್ಡೆ. ಇನ್ನಿತ ವೀಡಿಯೋಸ್ ನಿಕ್ಲೆಗೆ ಇಷ್ಟ ಆನಂದಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ. ಸೊ ನನ್ನೊಂಜಿ ಹೊಸ ವೀಡಿಯೋಸ್ ತೊಟ್ಟಿಗೆ ನಿಕ್ಲೆಗೆ ತಿಕ್ಕು ಅದಮ್ಮುಟ ಟೇಕ್ ಕೇರ್ ಬಾಯ್.